ಪಿರಬಲಿ ಪರಿಚಿ ಎದುರು ಬೋಧೆ ಮತ್ತುಗಳೋಡು ಇದೀಗ ನಡೆದ ಸಂಗೀತ ಕುರ್ಚಿಯಲ್ಲಿ ಪ್ರಥಮ ಬಹುಮಾನವನ್ನು ಶ್ರೀಯುತ ಉಮೇಶ್ ಕುಲಾರಿ ಅವರು ಪಡೆದಿರುತ್ತಾರೆ. ಅದೇ ರೀತಿ ದ್ವಿತೀಯ ಬಹುಮಾನ ಬತ್ತಿಂಚಿನ ಮಾತಾ ಬಿನ್ನೆ ತಂದು ಬೈದೇರೆ ಅಂಚನೆ ಇತ್ತೆ ಸುಗಿಪುದೊಟ್ಟಿಗೆ ಹೆಂಗೆಲ್ಲ ಶುರು ಮಲ್ತೊಂದಿಲ್ಲ ಶ್ರಾವ್ಯ ಶಾರದೆ ವರದೆ ಸಂಗೀತ ಸಾಹಿತ್ಯ ಕಲಾ ಪ್ರಮೋದೆ ದೇವಿ ಪುರೇ ಶಾರದೆ ವರದೆ ವಿದ್ಯಾ ದೇವತೆ ಬುದ್ಧಿ ಪ್ರದಾತೆ ವಿದ್ಯಾ ದೇವತೆ ಬುದ್ಧಿ ಪ್ರದಾತೆ ವಿದ್ಯಾ ಮಾತೆ ಮೋದಿತೆ ವಿದ್ಯಾ ಮಾತೆ ಮೋದಿತೆ ದೇವಿ ಸರಸ್ವತಿ ವಿದ್ಯೆಯ ಸುಮತಿ ದೇವಿ ಸರಸ್ವತಿ ವಿದ್ಯೆಯ ಸುಮತಿ ಮಂಗಳ ಮೂರುತಿ ಸಕೀರ್ತಿ ಮಂಗಳ ಮೂರುತಿ ಸಕೀರ್ತಿ ದೇವಿ ಪುರೇ ಶಾರದೆ ವರದೆ ಸಂಗೀತ ಸಾಹಿತ್ಯ ಕಲಾ ಪ್ರಮೋದೆ ದೇವಿ ಪುರೇ ಶಾರದೆ ವರದೆ. ಇತ್ತೆ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಸೋಮೇಶ್ವರ ನೇತ 75ನೇ ಸ್ವಾತಂತ್ರ್ಯ ದಿನಾಚರಣೆದ ಅಂಗವಾದ ಇನಿ ನಮ್ಮ ಕಾಂಡೆ ಧ್ವಜಾರೋಹಣ ಬಂದದ್ದು ಇತ್ತೆ ಧ್ವಜ ಅವರೋಹಣ ಆದ ಇತ್ತೆ ನಮ್ಮ ಆದರ್ಶ ವಿದ್ಯಾನಿಧಿ ವಿತರಣಾ ಸಮಾರಂಭ 2023 ನಮ್ಮ ಕಾರ್ಯಕ್ರಮಡುಲ್ಲ ಆದರ್ಶ ಮಿತ್ರ ಮಂಡಳಿ ಕರಿನ 2 ವರ್ಷೋಡು ಪ್ರಥಮ ವರ್ಷ 30,000 ಎರಡನೇ ವರ್ಷ 40,000 ಅಂಚ 70,000 ಈತೆಟ ನಮ್ಮ ವಿದ್ಯಾನಿಧಿ ವಿತರಣೆ ಮಂತ ಅಂಚನೆ ಈ ವರ್ಷಲ ಸರಿಸುಮಾರು 10 ಜೋಕ್ಲೆಗೆ ಆರ್ಥಿಕವಾದ ವಿರೈತಿನ 10 ಜೋಕ್ಲೆಗೆ ನಮ್ಮ ವಿದ್ಯಾನಿಧಿ ವಿತರಣೆ ಮಾಡುವ ಸಮಾರಂಭ ಮಂತೊಂದಿಲ್ಲ ಇನ್ನಿತ ಈ ಸಮಾರಂಭಡು ವೇದಿಕೆ ರೂಪುನಂಚಿನ ಈ ಆದರ್ಶ ವಿದ್ಯಾನಿಧಿ ವಿತರಣಾ ಸಮಾರಂಭದ ಉದ್ಘಾಟನೆ ಮಂತ್ರಿ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗುತ್ತು ಮೇರೆ ಕೋಶಾಧಿಕಾರಿ ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲ ಮೇರೆ ಇಂಚನೆ ಬೇತೆ ಬೇತೆ ಧಾರ್ಮಿಕ ಸಾಮಾಜಿಕ ರಂಗೋಡು
ಭಾಗವಹಿಸುವಂತರು ಮೇರೆಗೆ ನಮ್ಮ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಸ್ವಾಗತ ಬಂದದಿಲ್ಲ. ಹರಿ ಓಂ. ಮೇರೆಗೆ ವಿಶ್ವನಾಥ್ ಕೊಲ್ಲೆ ಬತ್ತದು ಒಂಜಿ ಪುರ್ಪ ಕೊರ್ದು ಸ್ವಾಗತ ಮಲ್ಪೊಡು ಬಂದು ಕೆನೋನು ಶಾಲು ಪಾಡ್ದು ಪುರ್ಪ ಕೊರ್ದು ಸ್ವಾಗತ ಮಲ್ಪೊಡು. ಅಂಜನೆ ನಮ್ಮೊಟ್ಟಿಗೆ ಮುಖ್ಯ ಅತಿಥಿಯಾದ ಬಿ ಜಯರಾಮ್ ಕುಜಮಗದ್ದೆ, ರಿಟೈರ್ಡ್ ರೈಲ್ವೆ ಮೆಕ್ಯಾನಿಕಲ್ ಚಾರ್ಜ್ ಮ್ಯಾನ್ ಮೇಲೆ ನಮ್ಮೊಟ್ಟಿಗೆ ಒಳ್ಳೆಯರು. ಮೇರೆಗಿಲ ಆದರ್ಶ ಮಿತ್ರ ಮಂಡಲ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಂತೊಂದುಲ್ಲೆ. ಮೇರೆಗೆ ಶ್ರೀಯುತ ಲಿಂಗಪ್ಪ ಕೊಲ್ಯ ಮೇರೆ ಪುರ್ಪ ಶಾಲು ಪಾಡ್ದು ಪುರ್ಪ ಕೊರ್ದು ಸ್ವಾಗತ ಮಲ್ಪೊಡು ಬಂದು ವಿನಂತಿ ಮಾಡ್ತೇನೆ. ಅಂಜನೆ ನಮ್ಮ ಹಿರಿಯರಾಯನ ಶ್ರೀ ಸಾರ್ವಜನಿಕ ಶಾರದಾ ಮಹೋತ್ಸವ ಸಮಿತಿದ ಗೌರವ ಅಧ್ಯಕ್ಷರಾಯನ ಸೀತಾರಾಮ್ ಬಂಗೇರ್ಲ ಉಳ್ಳೇರು ಮೇರೆಗಿಲ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಂತೊಂದಿದೆ. ಅಂಜನೆ ನಮ್ಮ ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಅಧ್ಯಕ್ಷರಾಯನ ಪ್ರಕಾಶ್ ಎಚ್ ಕೊಲ್ಯ ಮೇರೆಲ ವೇದಿಕೆ ಉಳ್ಳೇರು ಮೇರೆಗಿಲ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಅಂಜನೆ ನಮ್ಮ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿದ ಅಧ್ಯಕ್ಷರಾಯನ ಹರೀಶ್ ಆರ್ ಪಿ ಕೊಲ್ಯ ಮೇರೆಗಿಲ ಆದರ್ಶ ಮಿತ್ರ ಮಂಡಲದ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಅಂಜನೆ ಆದರ್ಶ ಮಿತ್ರ ಮಂಡಲದ ಅಧ್ಯಕ್ಷರಾಯನ ಸೂರಜ್ ಮಹಾಲೆ ಮೇರೆಗಿಲ ಆದರ್ಶ ಮಿತ್ರ ಮಂಡಲ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಬಯಸುವುದಿಲ್ಲ. ಅವೇಲೆಗ ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯ ನೇತ ಅಧ್ಯಕ್ಷರಾಯನ ಶ್ರೀಮತಿ ಮಂಜುಳಾ ಬಾಲಕೃಷ್ಣ ಮೇರೆಗಿಲ ಹೃತ್ಪೂರ್ವಕ ಸ್ವಾಗತವನ್ನು ಮಂತೊಂದುಲ್ಲೆ. ಅಂಜನೆ ಮೂಲು ಸೇದಿನಂಚಿನ ಪೂರ ಸಮಿತಿದ ಅಧ್ಯಕ್ಷರು ಪದಾಧಿಕಾರಿಗಳು ಸದಸ್ಯರುಗಳಿಗೆಲ್ಲ ಯಾನು ಆದರ್ಶ ಮಿತ್ರ ಮಂಡಲ ಪರವಾದ ಹೃತ್ಪೂರ್ವಕ ಸ್ವಾಗತ ಮಂತೊಂದು ಎನ್ನ ಸ್ವಾಗತ ಕಾರ್ಯಕ್ರಮ ಮುಕ್ತಾಯ ಮಂತೊಂದು ಮಾತೇಡಲ ಯಾನು ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುತ್ತು ಕೋಶಾಧಿಕಾರಿ ಭಾರತೀಯ ಜನತಾ ಪಾರ್ಟಿ ಕುಡ್ಲ ಮಂಡಲ ಮುಗ್ಲು ಮೇರನೊಟ್ಟಿಗೆ ಎಂಗೆಲ್ಲ ಸಮಿತಿದ ಮಾತಾ ಸದಸ್ಯರೆಲ್ಲ ಸೇರಿದು ತುಡರರ್ಲಾದ ಕಾರ್ಯನು ಉದಿಪನ ಮಲ್ಪೊಡು ಬಂದು ನಿಗಳ ವಿನಂತಿ ಮಂತನು. ಶುಭಂ ಕುರುತ್ವಂ ಕಲ್ಯಾಣಂ ಆರೋಗ್ಯಂ ಧನಸಂಪದ ಶತ್ರುಬುದ್ಧಿ ವಿನಾಶಾಯ ದೀಪಜ್ಯೋತಿ ನಮೋಸ್ತುತೆ ದೀಪಜ್ಯೋತಿ ನಮೋಸ್ತುತೆ ದೀಪಜ್ಯೋತಿ ಪರಬ್ರಹ್ಮ ದೀಪಜ್ಯೋತಿ ಜನಾರ್ದನ. ತುಡರರ್ಲಾದ ಎಂಗೆಲ್ಲ ಈ ಕಜ್ಜನು ಉದಿಪನ ಮಲ್ತಿನಂಚಿನ ಈ ಕಾರ್ಯಕ್ರಮ ಅರ್ಥಪೂರ್ಣ ಕಾರ್ಯಕ್ರಮ ಅಂದ ದಾಯ ಪಂಡೆ ಪಂಡ ಒಂಜಿ ಸಂಸ್ಥೆ ತನ್ನನ್ನು ತಾನೇ ತನ್ನ ಕೆಲಸನ ಮಲ್ತೊಂದು ಪೋನಾಗ ಐಟು ಒಂಜಾತ ನಾಯಕರ ನಕಲು ಪುಟ್ಟುವರಿಗೆ ಈ ನಾಯಕರ ನಕಲು ಕೊಲ್ಯದ ಆದರ್ಶ ಮಿತ್ರ ಮಂಡಳಿ ಪುಟ್ಟಿನ ನಾಯಕರ ನಕಲು ಸಾಮಾಜಿಕವಾದ ಒಂಜಾತ್ ಜನಗಳಿಗೆ ಬೋಡಿತ್ತಿನ ಕೆಲಸನ ಮಲ್ಪೇರು ನನೊಂಜಿ ಕಡೆಟ್ ಇಂಚಿನ ಒಂಜಿ ಸಾಮಾಜಿಕ ಸ್ವಾಸ್ಥ್ಯನು ಎಡ್ಡೆ ಮನ್ಪುಣಂಚಿನ ಸಂಘ ಸಂಸ್ಥೆಯನ್ನು ಪುಟ್ಟ್ಯಾರ ಕಾರಣರಾಪೇರು ಅವೆತ ಒಟ್ಟಿಗೆ ಒಂಜಿ ಸಂಘ ಸಂಸ್ಥೆ ತನ್ನ ವಾರ್ಷಿಕ ಕಾರ್ಯಕ್ರಮವನ್ನು ಮಲ್ತೊಂದು ಒಂಜಾತು ಜನಕ್ಲಿನ ಒಟ್ಟಿಗೆ ಸೇರೊಂದು ಕಾರ್ಯಕ್ರಮ ಕೊರ್ಪುಣ ಮಾತ್ರ ಕೆಲಸ ಆಯ್ತು ಅವೆತ ಒಟ್ಟಿಗೆ ಸಮಾಜದ ಆರೋಗ್ಯಗೂ ಸಮಾಜದ ಅರ್ಹತೆಗೂ ಬೋಡಿತ್ತಿನಂಚಿನ ವಿದ್ಯಾರ್ಥಿಗಳನ್ನು ಬುಳಿಪವನಂಚಿನ ಕೆಲಸ ಪನ್ಪುಣು ಪಂಡ ಅವು ನಂಗೆ ಭಾರಿ ಹೆಮ್ಮೆದ ವಿಷಯ ಅಂತ ಯಾನ್ ಪನ್ಪೆ ದಾಯ ಪಂಡ ಕಾರ್ಯಕ್ರಮ ಮಸ್ತ್ ಸಂಘ ಸಂಸ್ಥೆಯಲ್ಲಿ ಮಲ್ಪ
ಅಂಡ ಅರ್ಥಪೂರ್ಣ ಕಾರ್ಯಕ್ರಮಗಳು ನಡಪೋಡಿಗೆ ದಯಪಂಡ ಸಮಾಜದ ಕಟ್ಟಕಡೆತ ವ್ಯಕ್ತಿನ ಸಮಾಜದ ಆರೋಗ್ಯನು ಯೋಗ್ಯತೆಯನ್ನು ಬುಳೆಪವನ ಶಕ್ತಿ ವೈಕೊಂಡು ಕೆಂಡ ಅವು ವಿದ್ಯಾಭ್ಯಾಸವು ಸೊ ದಾನೋಡು ಮಹಾದಾನ ಹೋವು ಕೆಂಡ ಅನ್ನದಾನಳ ಒಪ್ಪು ವಿದ್ಯಾದಾನ ಮಹಾದಾನಗೆ ಅಂಚಾದ ಆದರ್ಶ ಮಿತ್ರ ಮಂಡಳಿದು ಈ ಕೆಲಸ ಆವೊಂದುಂಡು ಪಣಿಯರೆ ಎಂಕ್ ಬಾರಿ ಖುಷಿ ಆಪುಂಡು ಯಾನು ಬೇತೆ ದಾಲ ಪಂಪುಜಿ ಇನಿತ ದಿನ ಪಂಡ ನಮ್ಮ ಈತ್ ಜನ ಸೇರಿದ ಪಂಡ ಭಾರಿ ಖುಷಿತ ವಿಷಯ ದಯಪಂಡ ಸ್ವಾತಂತ್ರ್ಯೋತ್ಸವದಾನಿ ಯಾನು ಕುಡ್ಲಾಡೊಂಜಿ ರೌಂಡ್ ಬೋದು ಬತ್ತೆ ಕುಡ್ಲ ಇನಿ ರಜೆಟ್ ಉಂಡು ಎನ್ಮ ಗಂಟೆಗೂ ಕುಡ್ಲ ಕೂಡ ಅವನ ದಯಪಂಡ ಜನಕ್ಕಳು ಪೂರ ಒಂಜಿ ಹಾಲಿಡೇ ಮೋಡು ಖುಷಿ ಟುಪ್ಪೇರಿ ಏರ್ಲ ಕಾಲ ಬದಲಾತನು ದುಮ್ಮುದಲಕ ಇತ್ತತ್ತು ದುಮ್ಮು ಪೂರ ಜನಕ್ಲೆ ಎಂಚಿನ ಪಂಡ ಅಕ್ಕಲ್ನಕ್ಕಲ ಕೆಲಸಕ್ಕೆ ರಜೆ ತಾನಿ ಸೇರೋಣವ್ರಿ ಇತ್ತೆ ಅಂಚತ್ತು ಜನಕ್ಲೆಗೆ ಮಸ್ತ್ ಮನರಂಜನೆ ಖುಷಿನ ಬಯಸುವ್ರಿ ಜನಕ್ಕಳು ದಯಪಂಡ ಮಾತೆಲ್ಲ ಒಂಜಿ ಎಲ್ಲೆ ಮಟ್ಟಡು ಕಾಲ ಬದಲಾತನು ಅಕ್ಕಲ್ನಕ್ಕಲ ಅಸ್ತಿತ್ವಡು ಮಾತೆಲ್ಲ ಶಕ್ತರಾದೇ ಉಳ್ಳೇರು ನಂಗೆ ಗೊತ್ತುಪ್ಪೋಡು ಆ ದೃಷ್ಟಿಡು ನಿಖಿಲ್ ಮಾತ ಸೇರಿದಾರು ಒಂದು ಎಡ್ಡೆ ಉದ್ದೇಶವನ್ನು ಪತ್ತೊಂದು ಇನಿತ ಸಭಾವೇದಿಕೆ ನಡತೊಂದುಂಡು ಬಂದುಲೆ ಸ್ವಾತಂತ್ರ್ಯ ಅಂದು ಒಂಜಿ ವರ್ಡ್ ಬಣ್ಣಗ ನಮ್ಮ ಸ್ವಾತಂತ್ರ್ಯದ ಬಗ್ಗೆ ಎರಡು ಪಾತ್ರ ಪನ್ನಡ ದಯಪಂಡ ಈ ಸ್ವಾತಂತ್ರ್ಯೋತ್ಸವ ದಾಯ ಅವಳು ಮನ್ಪೇರೆಂದು ನಂಗೆ ಗೊತ್ತುಪಡು ಮಾತೆರೆಗಳ ಸ್ವಾತಂತ್ರ್ಯೋತ್ಸವ ಮನ್ಪುಣಿ ಖಾಲಿ ಫ್ಲಾಗ್ ಹೋಸ್ಟ್ ಮಂತದ್ದು ಜನಗಣಮನ ಬಂಡದು ಲಾಡದಿಂಡ್ರೆ ಅತ್ತು ದಯಪಂಡ ಈ ಸ್ವಾತಂತ್ರ್ಯೋತ್ಸವದ ಪಿರೋಡು ಭಾರೀ ಮಲ್ಲ ಕತೆ ಉಂಡು ಭಾರೀ ಮಲ್ಲ ಬಲಿದಾನ ಉಂಡು ಭಾರೀ ಮಲ್ಲ ಜನಕ್ಕಲ್ನ ವೀರ ಯೋಧರ್ನ ವೀರ ಹೋರಾಟಗಾರರ್ನ ಈ ಬಲಿದಾನ ಆತನ ಈ ಸ್ವಾತಂತ್ರ್ಯಗೂ ಬೋಡಾದು ಅಂಚಾದು ದುಂಬುದ ಪೀಳಿಗೆ ಇತ್ತ ಸ್ವಾತಂತ್ರ್ಯ ದಿಕ್ಕದು 77ನೇ ವರ್ಷ ಅಂಡಲ ಸ್ವಾತಂತ್ರ್ಯ ತಿಕ್ಕಿನ ಸಂದರ್ಭಡು ಇತ್ತಿನ ಜನಕ್ಕಳು ಈ ಮೂಲಿ ಏರ್ಲ ಉಪ್ಪಾಯರು ಅಂಡ ಇತ್ತಿನ ಕ್ಲೆಗೆ ನೆನಪುಪ್ಪಂದು ಆ ಕಷ್ಟದ ಕಾಲದ ಜೀವನ ಅಂಚಾದು ಪುನಗ ಬ್ರಿಟಿಷರ್ನ ಆಡಳಿತೋಡು ನಮ್ಮ ದೇಶೋಡು ಬದುಕಿನಂಚಿನ ಜನಕಲ್ನ ಜೀವನದ ಪರಿಸ್ಥಿತಿ ಎಂಚೆತ್ತಂಡು ಅಪಗ ಜೀವನ ಇನಿ ಇತ್ತನ ಎಲ್ಲೇ ಉಳ್ಳೇನಾಂದು ಇತ್ತನ ಅಪಗ ಐಕಿ ಏತು ಹೋರಾಟ ನಡತದುಂಡು ಮುಂದಿನ ನೆನಪುಂಟು ಅಗತ್ಯ ಉಂಟು ಆ ದೃಷ್ಟಿಡು ನಮ್ಮ ಪ್ರತಿ ವರ್ಷಲ ನಮ್ಮ ಫ್ಲ್ಯಾಗ್ ಹೋಸ್ಟ್ ಮಂತದ್ದು ಆ ಫ್ಲ್ಯಾಗ್ ಗೌರವ ನಮನ ಸಲ್ಲಿಸುವ ದಾಯೆ ನಮ್ಮ ದುಮ್ಮುದ ಜೋಕುಲು ಈ ದಿನನು ನೆನಪುದಿಯೋಡು ಆ ಕಥೆನ ನೆನಪುದಿಯೋಡು ನಂಗೆ ಕಷ್ಟ ಎತ್ತನ ಮಾತ್ರ ಸುಖಟುಪ್ಪಣಗಲ ನನೋರೇನ ಕಷ್ಟ ಅರ್ಥ ಆಪುಂಡು ಆ ದೃಷ್ಟಿಡು ನಮ್ಮ ಏತು ಹೋರಾಟ ಬಲಿದಾನ ಆತನ ಈ ಸ್ವಾತಂತ್ರ್ಯೋತ್ಸವಗೂ ಈನಿತ ಈ ದಿನ ಬರೆಯರೆ ಅಂಚೆ ಅದು ನೇಲ ನಮ್ಮ ನೆನಪುದಿಯೋಡು ನಮ್ಮ ದುಮ್ಮುದ ಜನಾಂಗವು ನೇನು ಕೊನೋಡು ಪಂಪಣ ಪಾತ್ರದ ಒಟ್ಟಿಗೆ ಅರ್ಥಪೂರ್ಣ ಕಾರ್ಯಕ್ರಮಕ್ಕೂ ನಿಕ್ಲಿಗೆ ಮಾತೆರಳ ಅಭಿನಂದನೆ ಕೊರ್ದು ಎನ್ನ ರಡ್ಡು ಪಾತ್ರ ಉಂಟವೆ ಧನ್ಯವಾದ ಎಂಕಲ ಇನಿತ ಈ ಲೇಸಿಗೆ ವೀಕ್ಷಾ ಬೇರೆ ವೇದಿಕೆಗೆ ಬರಡು ಬತ್ತದು ಪದ್ಮರಾಜ್ ಆರ್ ಮೇರಡ ವಿದ್ಯಾನಿಧಿನ ಪಡೆಯೋಡು ಪಂಡದು ಏನು ವೀಕ್ಷಾ ಆರ್ ಇನಿ ಜೋಕ್ಲೆಗ್ ಪಾಪದ ಜೋಕ್ಲೆಗ್ ನಮ್ಮ ಸಹಾಯ ಮಲ್ಪುನಂಚಿನ ವಿದ್ಯೆಗೆ ಸಹಾಯ ಮಲ್ಪುನಂಚಿನ ಒಂಜಿ ಮಾರಿ ಮಲ್ಲ ಬೇಲೆ ದಯಕ್ ಪಂಡ ಯಾನ್ಲ ಒಂಜಿ ಸ್ಕಾಲರ್ಶಿಪ್ ದೆತೊಂದು ಇನಿ ಓದುದು ಸಮಾಜಕ್ಕೆ ಎನ್ನ ಕೈಡ್ ದಾಪನ ಒಂಜಿ ಕಾಣಿಕೆಯನ್ನು ಸಂದ ಒಂದಿಲ್ಲ ಬಂದಲೆ ಆದರ್ಶ ಮಿತ್ರ ಮಂಡಳಿದ ಕಾರ್ಯಕ್ರಮ ಒಂದು ನಿಜವಾದ ಐತೆ ಭಾಷಣ ಮಲ್ತೇರೆ ಮಲ್ಲ ಪಂಡೆ ಒಂದು ಅರ್ಥಪೂರ್ಣ ವಂಚಿನ ಕಾರ್ಯಕ್ರಮ ನಮ್ಮ ಸ್ವಾತಂತ್ರ್ಯ ತಿಕ್ಕೊಡೊಂದಾಂಡ ಈ ಸ್ವಾತಂತ್ರ್ಯೋತ್ಸವಕ್ಕೆ ಬಲಿದಾನ ಮಲ್ತಿನಂಚಿನ ಅವೇತೋ ಪುಣ್ಯಾತ್ಮರುಲ್ಲೇರು ನಮ್ಮ ಇನಿ ಕೆಲವುದಗಳು ನಟೆ ಉಪ್ಪರೆ ಅವು 75 ವರ್ಷದ ಮಿತ್ರ ಕೆಲವುದಗಳು ಉಪ್ಪರ್ಲೇ ಯಾವು ಅಂಡ ನಮ್ಮ ಒಂದೇನು ಪೂರ ಓದುದು ತೆರಿಯೊಂದ ಸ್ವಾತಂತ್ರ್ಯೋತ್ಸವಕ್ಕೂ ಸ್ವಾತಂತ್ರ್ಯ ದಿಕ್ಕರೆ ಬೋಡಾದು ಆ ರೀತಿದ ಬಲಿದಾನ ತ್ಯಾಗಪುರ ಆಂಡು ಏತು ಹೋರಾಟಲು ನೆಕ್ ಮಲ್ತೊಂದು ಬತ್ತದೇರಿಂದ ಉನೇನೆ ನಮ್ಮ ಮಾತೆಲ್ಲ ಮನಸ್ಸುಡ್ದಿದ್ದು ಮಾತೆಲ್ಲ ಈ ದೇಶ ಕಟ್ಟುನ ಎಡ್ಡೆ ಬೇಲೆಗೆ ಕೈ ಜೋಡಿಸವನಂಚಿನ ಅಗತ್ಯತೆ ಉಂಡು ಇನಿ ಜವಾನಿನಗಳು ವಿಶೇಷವಾದ ಅನುಪರೊಂದಿಲ್ಲ ಇನಿ ನಮ್ಮ ಸೋಷಿಯಲ್ ಮೀಡಿಯಾ ಬತ್ತಿ ಬೊಕ್ಕ ಮಸ್ತ್ ವಿಚಾರಲು ಬರೋದುಂಡು ನೆಟ್ ಸತ್ಯ ವಿಚಾರ ಸುಳ್ಳು ವಿಚಾರಣೆ ಪ್ರಚಾರ ಜಾಸ್ತಿ ಆವೊಂದುಂಡು ನಮ್ಮ ನಿಜ ವಿಚಾರಗಳನ್ನು ತೆರಿಯಂದೆ ಬುಡ್ಚಾನ್ನ ವಿಚಾರಗಳನ್ನು ನಮ್ಮೊಂದು ಸಮಾಜ ಘಾತುಕ ಶಕ್ತಿಲೆಗ್ ಒಂದು ರೀತಿ ನಮ್ಮ ಸಹಾಯ ಮಲ್ಪುನಂಚಿನ ಬೇಲೆಲ್ಲ ಆವೊಂದುಂಡು ಬಂದರೆ ಮಸ್ತ್ ಬೇಜಾರಾಪುಂಡು
ಇನಿ ನಂಗೆ ನಮ್ಮ ಹಿರಿಯರ್ನಗಲು ವಿದ್ಯಾಭ್ಯಾಸನ ಕೊರ್ಪೇರು ಅಂಚಾದಪ್ಪನಾಗ ಆ ವಿದ್ಯಾಭ್ಯಾಸದ ಸದುಪಯೋಗ ಪಡಿಸೋನು ಇಂಚಿನ ಕೇಂದ್ರ ಒವ್ವೇ ವಿಚಾರ ನಂಡ್ಲ ನಮ್ಮ ಆಯ್ತ ಸತ್ಯವು ಸುಳ್ಳುವು ನೇನು ತೆರಿದು ನಮ್ಮ ಕಾರ್ಯಾಚರಿಸೋನ ಅನಿವಾರ್ಯತೆ ಇನಿ ಉಂಡು ಬಂದಲೇ ನಾನು ಜೋಕುಳ್ಳ ವಿಶೇಷವಾದ ನಿಗಳ್ಳ ಕೈ ಮುಗಿದ ಕೇನ್ನು ದಾದಾ ಪಂಡ ಈ ಸಾಮಾಜಿಕ ಜಾಲತಾಣ ಒಂದು ನೆಟ್ಟಿ ಎಡ್ಡೆಲ ಉಂಡು ಹಾಳ್ಳ ಉಂಡು ಆಂಡ ನೆತ್ತ ಬಳಕೆದ ಬಗ್ಗೆ ನಂಗೆ ಒಂಚೂರು ಮಿತಿ ನಮ್ಮಡನೆ ಉಪ್ಪಡು దానికి పన్నెండ ఈ తూప సామాజిక జాలతాణుడు వారీతిద అపప్రచారాలు ఆవొందుండు ఏతో ಜೀವನ ದೆತ್ತೊಂದುಲ್ಲೇರು ಉನ್ನೆಟ್ಟು ನಮ್ಮ ಜಾಗೃತರಾದಪ್ಪೋಡು ನಮ್ಮ ಕಾರ್ಯಚಟುವಟಿಕೆದ ಬಗ್ಗೆಲ್ಲ ನಮ್ಮ ಸಾಮಾಜಿಕ ಜಾಲತಾಣವನ್ನು ಬಳಸನೆ ಬಗ್ಗೆಲ್ಲ ಇತಿಮಿತಿ ಖಂಡಿತವಾದ ಪಾಡನ್ನ ಮಸ್ತ್ ಅಗತ್ಯ ಉಂಡು ಇನ್ನು ಆದರ್ಶ ಮಿತ್ರ ಮಂಡಳಿ ಖಾಲಿ ವಿದ್ಯಾನಿಧಿದ ಒಂಜಿ ಒಂದೇನು ಮಾತ್ರ ಮಲ್ಪುನತ್ತೆ ಬೇತೆ ಸಮಾಜಮುಖಿ ಕೆಲಸವನ್ನು ಮಲ್ತದ ಬರೋಂದುಪ್ಪುನ ಎಂಕ್ ಗೊತ್ತುಂಡು ಇನಿ ಇಂಚಿನ ಬೇಲೆ ಮಲ್ತೊಂದುಪ್ಪುನಕ್ಕೆ ಆದರ್ಶ ಮಿತ್ರ ಮಂಡಳಿದ ಅಧ್ಯಕ್ಷರು ಅಂಚನೆ ಸದಸ್ಯರನ್ನಗ್ಲೇನು ಯಾನು ತುಂಬ ಹೃದಯಡ್ ಅಗ್ಲಿಗೆ ಅಭಿನಂದನೆ ಸಂದೇಶ ಒಂದಿಲ್ಲ ಇನ್ನಿತ ಕಾರ್ಯಕ್ರಮ ಯಾನ ಸಡನ್ ಬತ್ತೆ ಎಂಕ್ ನೆಟ್ಟ ತಾಲೆ ಯಾನ ಹೆಚ್ಚಿನ ಪಾತ್ರ ಪೋಪುಜಿ ಎಂಕ್ ಕುಡೊಂಜಿ ಕಾರ್ಯಕ್ರಮಗಳ ಪೋರೆ ಉಂಡು ಅಂಡ ನಿಗುಲ್ ಮಲ್ಪುನಂಚಿನ ಒಂಜಿ ಅರ್ಥಪೂರ್ಣವಾಯಿನಂಚಿನ ಕಾರ್ಯಕ್ರಮ ಯಾನ ಬತ್ತಜಿಡ ಬಕ್ಕ ಒಂಜಿ ದಾದನ ನಮ್ಮ ಒಂಜಿ ನಮೂನೆದ ಗಿಲ್ಟಿ ಕಾನ್ಷಿಯಸ್ ಎಂಡ್ ಒಪ್ಪುನ ಎಡ್ಡೆ ಕಾರ್ಯಕ್ರಮ ಎಂಕ್ ಪೋರೆ ಆಯ್ಜಿ ಇಂದು ಬನ್ಪುನ ಐಕ್ ಬೋಡಾದ ಯಾನ ನೀ ಬತ್ತದೆ ಎಂಕ್ ಮೂಲ ಬತ್ತದೆ ಪಾತ್ರ ಅವಕಾಶ ಕೊರ್ನಿಕ್ ನಿಗಳಿಗೆ ಮಾತೆರೆಗ್ಲ ತುಂಬ ಹೃದಯಡು ಎನ್ನ ಧನ್ಯವಾದವನ್ನು ಅರ್ಪಿಸ ಒಂದು ನನ್ನ ದುಮ್ಮುಗುಲ ಆದರ್ಶ ಮಿತ್ರ ಮಂಡಳಿ ಮಲ್ಪುನ ಎಡ್ಡೆ ರೀತಿಯ ಸಮಾಜಮುಖಿ ಕೆಲಸಗೂ ಯಾನ್ ಏಪಲ ನಿಗಲ ಒಟ್ಟಿಗೆ ಉಲ್ಲೆ ಅಂದು ಪನ್ನೊಂದು ಕುಡೋರ ವೇದಿಕೆಡೆ ಮಸ್ತ್ ಜನ ಸತೀಶ್ ಅಣ್ಣೆ ಉಲ್ಲೇರು ಅಂಚನೆ ಉದ್ಘಾಟನೆ ಮಾಡ್ತಿನ ಜಿತೇಂದ್ರ ಶೆಟ್ಟರು ಉಲ್ಲೇರು ಅಧ್ಯಕ್ಷತೆ ಸೂರಜ್ ಮಹಲೆ ವಹಿಸೊಂದಿರು ಜಯರಾಮ್ ಕುಜುಮಗದ್ದೆ ಉಲ್ಲೇರು ಅಂಚನೆ ಪ್ರಕಾಶ್ ಕೊಲ್ಲೆ ಉಲ್ಲೇರು ಹರೀಶ್ ಬೈಲ್ ಕೊಲ್ಲೆ ಉಲ್ಲೇರು ಶ್ರೀಮತಿ ಮಂಜುಳಾ ಬಾಲಕೃಷ್ಣ ಉಲ್ಲೇರು ಈ ಎದುರುಳ್ಳ ಮಸ್ತ್ ಜನ ಹಿರಿಯರ್ನಗಳು ಉಲ್ಲೇರು ನಿಗ್ಲಿಗೆ ಮಾತ್ರಗಳ ಕುಡೋರ ಯಾನ ತುಂಬ ಹೃದಯದ ಧನ್ಯವಾದ ಅರ್ಪಿಸೋಂದು ಎನ್ನ ರಡ್ಡು ಪಾತ್ರನು ಅಂತ ಒಂದೊಳ್ಳೆ ಜೈ ಹಿಂದ್. ಅತ್ಯಂತ ಬಡತನಡು ಉಪ್ಪುನ ಜೋಕ್ಲಿಗೆ ಮಾತ್ರ ಒಂಜಿ ಸಿಲೆಕ್ಟ್ ಆಯ್ಕೆ ಮಂತದ್ದು ಎಂಕ್ಲಿ ಆದರ್ಶ ವಿದ್ಯಾನಿಧಿನ ಕೊರೊಂದುಲ್ಲ ಕರ್ಣ ವರ್ಷ ಒಂಜಿ 30,000 ಲೆಕ್ಕ 30,000 ಕೊಡ್ತು ಆಯ್ಕೆ ತುಂಬ ಒಂಜಿ 20,000 ಅಂಚಿನ 2 ವರ್ಷ ಒಟ್ಟಿಗೆ 70,000 ರೂಪಾಯಿ 2 ವರ್ಷ ಕೊಡ್ತಾ ಅಂಚನೆ ಈ ವರ್ಷ 10 ಜೋಕುಲಿನ ಆಯ್ಕೆ ಮಂತದ್ದು ಅಕ್ಲೆಗೆ ಒಂಜಿ 5,000 ಲೆಕ್ಕ 50,000 ರೂಪಾಯಿ ಎಂಕ್ಲ ಆದರ್ಶ ವಿದ್ಯಾನಿಧಿ ನೀಟ್ ಕೊರೊಂದುಲ್ಲ ಹರ್ಷಿತಾ ಸಾನ್ವಿಕಾ ಶಾನ್ವಿ ಸೊಲ್ಮೇಲು ಜಿತೇಂದ್ರ ಶೆಟ್ಟಿ ತಲಪಾಡಿ ಗೊತ್ತು ಮೇರೆಗೆ ಇತ್ತೆ ಜಯರಾಮ್ ಕುಜುಮಗದ್ದೆ ಮೇರೆ ಆದರ್ಶ ವಿದ್ಯಾನಿಧಿ ವಿತರಣೆ ಮನ್ಪಡು ಯತೀನ್ ಪ್ರಣಾತ್ ಪ್ರಣಾತ್ ಇಲ್ಲದ ಕ್ಲಿಯರ್ ಅಂಡಲಿತ್ತಿಂದ ಬತ್ತದು ಜೇತೊಲ್ನೆ ಪ್ರಣಾತ್ನ ಇಲ್ಲದ ಕ್ಲಿಯರ್ ಅಂಡಲಿತ್ತಿಂದ ಯಶಸ್ವಿನಿ
ಯಶಸ್ವಿನಿ. ಸೊಲ್ಮೇಲೆ ಶ್ರೀತ ಜಯರಾಮ್ ಕುಜುಮಗದ್ದೆ ಮೇರೆಗೆ ಐತೆ ಎಂಕೆಲ್ಲ ಸತೀಶ್ ಕುಂಪಲ ಮೇರೆ ಒಂಜಿ ರಡ್ಡ ವಿದ್ಯಾನಿಧಿನ ಸತೀಶ್ ಕುಂಪಲ ಮೇರೆ ವಿತರಣೆ ಮಂತೋಡು ಅಂದಕ್ಕೆ ಅದಿತಿ ವಿದ್ಯಾನಿಧಿನ ವಿತರಣೆ ಮಲ್ತಿನಂಚಿನ ಎಂಗ್ಲ ವೇದಿಕೆ ಇಡುಪುನ ಮಾತ ಗಣ್ಯರೆಗ್ಲ ಬೊಕ ವಿದ್ಯಾನಿಧಿನ ಪಡೆಯಿನಂಚಿನ ಮಾತಾ ವಿದ್ಯಾರ್ಥಿಗಳಿಗ್ಲ ಎಂಗ್ಲ ಆದರ್ಶ ಮಿತ್ರ ಮಂಡಳಿದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲಿನ ಸಂದ ಒಂದುಲ್ಲ ಅಂಚನೆ ಇತೆ ಎಂಗ್ಲ ಯಾರು ನಿಖುಲ್ ಮಲ್ಲ ಅದು ಬೇಲೆಗೆ ಪೋನಾಗ ಒಟ್ಟು ನಿಖುಲ್ಲ ಆದರ್ಶ ಮಿತ್ರ ಮಂಡಳಿದ ಸಹಕಾರದ ದಾತ್ರ ಯಾನೊಂಜಿ ಶಾಲೆ ಕಲ್ಪರಿಗೆ ಹಿಂಗೆ ಸಹಕಾರ ಆತಂಡು ಐನು ನೆನಪು ದೀದು ವಾಪಸ್ ನಿಖುಲ್ನ ಮುಖಾಂತರ ಬೇತೆ ಜೋಕ್ಲೆಗಳ ಅಂಚಿತ್ತಿನ ಪ್ರೇರಣೆ ಕೊರ್ಪುನಂಚಿನ ಕೆಲಸಲೇನು ಮಲ್ಪುನಂಚಿನ ಪ್ರಯತ್ನದ ಒಟ್ಟಿಗೆ ನಿಖುಲ್ನ ಇಲ್ಲದ ಕುಲು ಪೂರೇರ್ಲ ಈ ಆದರ್ಶ ಮಿತ್ರ ಮಂಡಳಿ ಶಾರದೋತ್ಸವದ ಸಕ್ರಿಯವಾದ ಕೆಲಸ ಮಲ್ಪನೆಗಳ ನಿಖುಲು ಕೈ ಜೋಡಿಸವಡೊಂದು ಈ ಸಂದರ್ಭದ ವಿನಂತಿ ಮಲ್ತೊಂದು ಇನಿ ಈ ಒಂದು ಅರ್ಥಪೂರ್ಣ ಕಾರ್ಯಕ್ರಮದ ಭಾಗವಹಿಸಲು ಅವಕಾಶ ಮಂತ್ಕೋ ನನಗೆ ಮಾತ್ರೆಗಳ ಅಭಿನಂದನೆ ಸಲ್ಲಿಸಾದು ಯಾನ ಪಾತ್ರನಾಗ ಸ್ವಾಭಾವಿಕ ಅದು ಮೋನನ್ನೇ ಪುರ ಎದುರುಡುಕುಲ್ದ ನಕ್ಲ ಮನಸ್ಸುಡುಪುಂಡು ಎದುರುದ ಕಟ್ಟಡ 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 ಸ್ವಾಭಾವಿಕ ಇತ್ತನೇ ಅಂಚಾದು ಯಾನ ಪನ್ಪುನ ಮುರಾಣಿ ಪನ್ಲೆಕ್ಕನೆ ಬೇಲೆ ಆವೊಂದುಂಡು ಗ್ರಾಚಾರಗೆ ನಮ್ಮ ಕನತನಂಚಿನ ಬಿಲ್ಡಿಂಗ್ ಹಾಕಿರ ಕಂತನ ಸೀಟು ಕಲ್ವೇರು ಬರ್ತದೆ ಲಕ್ಕದ ಕೊನೆ ಅವ ಒಂಜಿ ಭಾರಿ ಬೇಜಾರದ ಸಂಗತಿ ಅದೇ ಮೋನನ್ನ ನಮ್ಮ ಹಾಕ್ಲಿಕ್ಕೆ ಪೋದು ಶಾರದೋತ್ಸವದ ಕಟ್ಟಡದ ಸೀಟಿನ ಲಕ್ಕ ಕೊನೋದು ತಿಕ್ಕೋಡು ಹಾಕ್ಲಿಕ್ಕೆ ನೂದು 125 ಸೀಟ್ ಲಕ್ಕದ ಕೊನೋತೀರ ಅಂಚಾದು ಪಾಪ ಆರು ಕೆಲಸ ಮಲ್ಪನಾದಾಗ್ಲ ಎಂಕ್ಲೆಗ್ಲ ನಂಗೆ ಮಾತ್ರೆಗ್ಲ ಭಾರಿ ಬೇಜಾರದ ಸಂಗತಿ ಅಂಚಾಡಲ್ಲ ಆರು ಬೇಲೆ ಉಂಟಾದಿದ್ದೀರಿ ಅಂಚ ಎಲ್ಲಂಜಿದ ಉತ್ಸವ ಅವೇ ಕಟ್ಟಡ ಆವಡು ಪನ್ಪನ ಲೆಕ್ಕ ನಮ್ಮ ಮಾತೆರ್ಲ ಬೆರಿ ಬರ್ತದೆ ಕೆಲಸ ಮಲ್ತೊಂದಿಲ್ಲ ನಿಖುಲ್ಲ ಮಾತೆರ್ಲ ಆರ್ಥಿಕವಾಯಿನಂಚಿನ ಮಲ್ಲ ಸಹಕಾರನ ಈ ಸಂದರ್ಭ ಐನಾದ ಬೇಗ ಆಗಸ್ಟ್ ತಿಂಗಳದ ಉಲಾಯಿ ಕೊರ್ಪುನೆಗೆ ಮಾತೆರ್ಲ ಸಹಕಾರ ಮಲ್ಪಲೇನು ಪನೊಂದು ಎರೆರಡ ಏತೆ ಸಹಕಾರ ಮಲ್ಪೆರ ಆಪನೊಂದು ಎಂಕ್ಲೆಗೆ ಪನಿಯರ ಆಪುಜ ಅದು ನಿಕ್ಲೆಗೆ ಶಾರದೆ ದೇವರು ನಿಕ್ಲೆಗೆ ಕೊರ್ಪವನಂಚಿನ ಸೌಭಾಗ್ಯ ದೇವರು ಎತ್ತಾವಡೊಂದು ಈ ಸಂದರ್ಭದ ದೇವರ ಪ್ರಾರ್ಥನೆ ಮಲ್ತೊಂದು 18ನೇ ತಾರೀಕಿಗೆ ಬಯ್ಯಾಗೆ 2 ಗಂಟೆಗೆ ಮಾನಿಲ ಸ್ವಾಮೀಜಿನ ಅಲ್ಪ ನಡಪುನಂಚಿನ ಒಂಜಿ ಕಾರ್ಯಕ್ರಮಕ್ಕೆ ಪೂರಕವಾದ ಹೊರೆ ಕಾಣಿಕೆ ಮೆರವಣಿಗೆ ನಮ್ಮ ಕುಲಾಲ ಮಂದಿರದ್ದು ನಡಪೆರುಂಡು ಸುಮಾರು 10 ಸಂಘ ಸಂಸ್ಥೆಲು ಹೊರೆ ಕಾಣಿಕೆ ಕನಪೆ ಅಂತ ಅಂತೀರಿ ಐಟೆ ನಮ್ಮ ಶಾರದೋತ್ಸವ ಸಮಿತಿ ಹಿಡಿದಲ ನಮ್ಮ ಹೊರೆ ಕಾಣಿಕೆನ ಅಡಿಗೆ ಕುಲಾಲ ಮಂದಿರಡ್ದು ಶಾರದೋತ್ಸವ ಅಡ್ದು ಬಿಲ್ಲವ ಸಂಘಡ್ದು ಗಟ್ಟಿ ಸಮಾಜ ಅಡ್ದು ಒಟ್ಟು 10 ಸಂಘ ಸಂಸ್ಥೆಗಳನ್ನ ಪಟ್ಟಿ ಮಲ್ತದೆ ಅಗ್ಲು ಪೂರೆಲ್ಲ ಹೊರೆ ಕಾಣಿಕೆ ಕನಪೆ ಅಂದು ಮಾತೆಲ್ಲ ಪಂತೇರ ಅಂತ ಅದು ಶಾರದೋತ್ಸವ ಅಡ್ದಲ ಹೊರೆ ಕಾಣಿಕೆಲ ಕನವಡು ನಿಕ್ಲು ಪೂರೆಲ್ಲ ಭಾಗವಹಿಸೋಡು ಹೊರೆ ಕಾಣಿಕೆ ಕನಯರೆಗೆ ಐಕೆ ಹೆಂಚಿನ ಪೂರ ಸಹಕಾರ ಮಲ್ಪಲೆ ಇನ್ನು ಸುತ್ತಮುತ್ತದ ಮುಲ್ಪದಾಗ್ಲು ಮಾತೆರ್ಲ ನಿಕ್ಲು ಸಹಕಾರ ಮಲ್ಪಡೋದು ಈ ಸಂದರ್ಭದ ಪನೊಂದು ಅವಕಾಶ ವಂದಿಸದ ಪಾತ್ರೆ ಜೈನ್ ಜೆ ಕನ್ನಡ ಮಂಡಲದ ಪರವಾದ ಉಡಲ್ ದಿಂಜಿನ ಸೊಲ್ಮೇಲೇನು ಸಂದ ಒಂದಲ್ಲ ಇನಿ ಒಂಜಿ 10 ಗಂಟೆಗೆ ಶುರುವಾಯಿನ ಕಾರ್ಯಕ್ರಮ ಬೈಯಾಗಿತ್ತು ಐಟ್ ವಿಜೇತರ ಐನಂಚಿನ LKG ಮತ್ತು UKG ವಿಭಾಗದ 50 ಮೀಟರ್ ಓಟ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ಹರಿನ್ವಿತ್ ಸತೀಶ್ ಕುಂಬಲ ಮೇರೆ ಜೋಕ್ಲೆಗೆ ಬಹುಮಾನ ವಿತರಣೆ ಮಲ್ಪಡೊಂದಿಗೆ ಜೋಕ್ಲೆಗೆ ಪ್ರೋತ್ಸಾಹ ಕೊಡು ಬಂದು ಮಾತಾಡಲಕ್ಕೆ ಏನೊಂದಿಲ್ಲ ಅವೆಲೆಕ್ಕ ಚಕ್ಕುಲಿ ತಿಂಪುನ ಸ್ಪರ್ಧೆಡು ಪ್ರಥಮ ಬಹುಮಾನ ದರ್ಶಿನಿ ದ್ವಿತೀಯ ಶ್ರೇಯ ಬೊಕ್ಕ ಸಾನ್ವಿ ಚಮಚದಲ್ಲಿ ಪ್ರಥಮ ಶ್ರೇಯ ನಿಂಬಲ್ಲೇನಾ ಬಲ್ಲೆ ಅಲ್ಲಿ ಸೇರ್ತದಿಲ್ಲ ಮಿತ್ತು ದ್ವಿತೀಯ ಸಾನ್ವಿ ಮತ್ತ ಪ್ರೋತ್ಸಾಹ ಕೊರಡು ಬಂದಕ್ಕೆ ಏನೊಂದಿಲ್ಲ 1 ರಿಂದ 4ನೇ ತರಗತಿಯ ಬಾಲಕರ ವಿಭಾಗದಲ್ಲಿ 50 ಮೀಟರ್ ಓಟ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ಆಯುಷ್ ದ್ವಿತೀಯ ಬಹುಮಾನ ಕೌಶಿಕ್
ಚಮಚದಲ್ಲಿ ಲಿಂಬೆ ಬಾಲಕಿಯರ ವಿಭಾಗದಲ್ಲಿ ಪ್ರಥಮ ಬಹುಮಾನ ಹಿಮಾನಿ. ಆ. ಮುಂದಿನ ದ್ವಿತೀಯ ಬಹುಮಾನ ಬಹುಮಾನವನ್ನು ನಮಸ್ವಿ. ಮಾತೆರೆಗ್ಲ ಒಂದೊಂಜಿ ಎಡ್ಡೆ ಸುದ್ದಿ ಪಂಡ ಕಾರಣಕ್ಕೋಸ್ಕರ ಪಂಡದು ಬೋಪುನಿ ನಿಕ್ಲೆಗ್ಲದಾಲ ಪ್ರೇರಣೆ ಹಾಕೊಂಡ ಆರು ಪನೊಚ್ಚು ಬಂಡೇರು ಜೀತನ್ನೇ ಪಂಡೇರು ಯಾರ ಕಟ್ಟಡಕ್ಕೆ 25,000 ಕೊರಪೆ ಅಂತ ಪಂಡೇರು ಅಂಚ ನಿಖುಲ್ ಎಲ್ಲ ಕೊರ್ಪಾರಡ ಪಂಪೆ ಮುಂದಿನ ಬಹುಮಾನವನ್ನು ಸೊಲ್ಮೇಲೆ ಸತೀಶ್ ಕುಂಬಾಲ ಮೇರೆಗೆ ಓಟ ಸ್ಪರ್ಧೆ ಪ್ರಥಮ ಬಹುಮಾನ ವಂಶಿಕಾ. ದ್ವಿತೀಯ ಬಹುಮಾನ ನಮಸ್ವಿ. ಮೈದಾನದಿಂದ ಪೈಸೆ ಹಾಕುವ ಬಾಲಕರ ವಿಭಾಗದ 1 ರಿಂದ 4ನೇ ತರಗತಿಯಲ್ಲಿ ಪ್ರಥಮ ಬಹುಮಾನ ಧ್ರುವನ್. ಧ್ರುವನ್ ಫಸ್ಟ್. ದ್ವಿತೀಯ ಕೌಶಿಕ್. ಬಾಲಕ ವಿಭಾಗದಲ್ಲಿ ಪ್ರಥಮ ಹಿಮಾನಿ. ದ್ವಿತೀಯ ಮುನೀಷಾ. ಐದರಿಂದ 7ನೇ ತರಗತಿ ವಿಭಾಗ ಬಾಲಕರ ವಿಭಾಗ 100 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ಧ್ರುವ. ದ್ವಿತೀಯ ಭುವನ್. ಚಮಚದಲ್ಲಿ ನಿಂಬೆ ಪ್ರಥಮ ಭುವನ್. ದ್ವಿತೀಯ ಹರ್ಷಿತ್. ಮೈದಾನದಿಂದ ಪೈಸೆ ಹಾಕುವ ಸ್ಪರ್ಧೆ ಪ್ರಥಮ ದಕ್ಷ. ದ್ವಿತೀಯ ಲಿಖಿತ್. ಬಾಲಕಿಯರ ವಿಭಾಗ ಮೈದಾನದಿಂದ ಪೈಸೆ ಹಾಕುವ ಸ್ಪರ್ಧೆ ಪ್ರಥಮ ದಿತಿ. ದ್ವಿತೀಯ ಖ್ಯಾತಿ. ಎಂಟರಿಂದ 10ನೇ ತರಗತಿ ಬಾಲಕರ ವಿಭಾಗ ಜಯರಾಮ್ 100 ಮೀಟರ್ ಓಟ ಸ್ಪರ್ಧೆಯಲ್ಲಿ ಕುಜುಮಗದ್ದೆ ಮೇರೆಗೆ ಸೊಲ್ಮೆ ಸಂದ ಒಂದು ದುಂಬುದ ಬಹುಮಾನ ವಿತರಣೆ ಸೀತಾರಾಮ್ ಮಂಗೇರ ಕೊಲ್ಯ ಮೇರ್ ಮಲ್ಪಟ್ಟು ಬಂದಕ್ಕೆ ನಾನು 100 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ನಮನ್. ದ್ವಿತೀಯ ಶೈಲೇಂದ್ರ. ಚಮಚದಲ್ಲಿ ಲಿಂಬೆ ಪ್ರಥಮ ಶಿಶಿರ್. ದ್ವಿತೀಯ ಯತಿನ್. ಬಾಲಕಿಯರ ವಿಭಾಗ 100 ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ವಿಸ್ಮಯ. ದ್ವಿತೀಯ ಪೂರ್ವಿ. ಚಮಚದಲ್ಲಿ ಲಿಂಬೆ ಪ್ರಥಮ ಪೂರ್ವಿ. ಹೌದಿತ್ತು ನಮ್ಮ ಕೂಡ ಅಲ್ಲಿದೆ. ದ್ವಿತೀಯ ವಿಸ್ಮಯ. ಸಾರ್ವಜನಿಕ ವಿಭಾಗ ಪುರುಷರ ಕಬ್ಬಿಣದ ಗುಂಡೆ ಸತ್ತೆಯಲ್ಲಿ ಪ್ರಥಮ ಬಹುಮಾನ ಪ್ರಶಾಂತ್ ಕೊಲ್ಯ. ಎಲ್ಲರೂ ಚಪ್ಪಾಳೆ ಕೊಟ್ಟು ಪ್ರೋತ್ಸಾಹಿಸಬೇಕಾಗಿ ಕೇಳಿಕೊಳ್ತಿದೆ. ದ್ವಿತೀಯ ಬಹುಮಾನ ಮಿಥುನ್ ಕುಜುಮಗದ್ದೆ. ದೂರದ ಓಟ ಕ್ರಾಸ್ ಕಂಟ್ರಿ ರೇಸ್ ಪ್ರಥಮ ಬಹುಮಾನ ಆಕಾಶ್. ದ್ವಿತೀಯ ಬಹುಮಾನ ಯತೀನ್. ನೂರು ಮೀಟರ್ ಓಟ ಪ್ರಥಮ ನಿಖಿಲ್. ದ್ವಿತೀಯ ಮಿಥುನ್. ಸೊಲ್ಮೇಲೆ ಸೀತಾರಾಮ್ ಮಂಗೇರ ಮೇರೆಗೆ ಇದೆ ಪುರುಷರ ಲಕ್ಕಿ ಸ್ಪಾಟ್ ವಿಭಾಗದಲ್ಲಿ ಪ್ರಥಮ ರಾಜೇಶ್ KS.
ದ್ವಿತೀಯ ನಮನ್. ಸಂಗೀತ ಕುರ್ಚಿ ಪ್ರಥಮ ಉಮೇಶ್ ಕುಲಾಲ್. ದ್ವಿತೀಯ ರಾಜೇಶ್ KS. ಮಹಿಳೆಯರ ವಿಭಾಗದ ಕಬ್ಬಿಣದ ಗುಂಡೆಸೆತ ಪ್ರಥಮ ಲತಾ ಶೈಲೇಂದ್ರ. ದ್ವಿತೀಯ ಸೌಮ್ಯ. ನೂರು ಮೀಟರ್ ಓಟ ಸ್ಪರ್ಧೆ ಪ್ರಥಮ ಭವ್ಯ. ದ್ವಿತೀಯ ಸೌಮ್ಯ. ಬೆಲೂನ್ ಊದುವ ಸ್ಪರ್ಧೆ ಪ್ರಥಮ ಸೌಮ್ಯ. ದ್ವಿತೀಯ ಗಾಯತ್ರಿ. ಸೊಲ್ಮೇಲೆ ಪ್ರಕಾಶ್ H. ಕೊಲ್ಯ ಮೇರೆಗೆ ದುಂಬದ ಬಹುಮಾನ ವಿತರಣೆಯನ್ನು ಮಂಜುಳಾ ಬಾಲಕೃಷ್ಣ ಮೇರ್ಮಲ್ಪಟ್ಟು ಬಂದಿಗೆ ನಾನು. ಮಹಿಳೆಯರ ಲಕ್ಕಿ ಸ್ಪಾಟ್ ಸ್ಪರ್ಧೆ ಪ್ರಥಮ ಭವ್ಯ. ದ್ವಿತೀಯ ಕೀರ್ತನ. ಸಂಗೀತ ಕುರ್ಚಿ ಪ್ರಥಮ ಖ್ಯಾತಿ. ದ್ವಿತೀಯ ಸ್ನೇಹ. ಮಹಿಳೆಯರ ಡಾಜ್ ಬಾಲ್ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ಲತಾ ಮತ್ತು ತಂಡ. ದ್ವಿತೀಯ ಬಹುಮಾನ ತುಳಸಿ ಮತ್ತು ತಂಡ. ದ್ವಿತೀಯ ಬಹುಮಾನ ತುಳಸಿ ಮತ್ತು ತಂಡ. ಸೊಲ್ಮೇಲೆ ಮಂಜುಳಾ ಬಾಲಕೃಷ್ಣ ಮೇರೆಗೆ ಈತ ಹರೀಶ್ ಕುಮಾರ್ ಬೈಲ್ ಮೇರೆ ಬಹುಮಾನ ದುಂಬದ ಬಹುಮಾನ ವಿತರಣೆ ಮಾಡ್ಕೊಂಡು ಬಂದಕ್ಕೆ ನಾನು. ಪುರುಷರ ಕ್ರಿಕೆಟ್ ಪಂದ್ಯಾವಳಿಯಲ್ಲಿ ಪ್ರಥಮ ಬಹುಮಾನ ಮೋಹನ್ ಮತ್ತು ಟೀಮ್. ಮೋಹನ್ ಮತ್ತು ತಂಡ ಪ್ರಥಮ ಬಹುಮಾನ. ದ್ವಿತೀಯ ಗಣೇಶನ್ ಮತ್ತು ತಂಡ. ಕ್ಯಾಪ್ಟನ್ ಇಜ್ಜಿನ ಅರ್ನ ತಂಡ ಹಿಡಿಸಿನ ಕ್ಲಿಯರ್ ಬತ್ತು ಬಹುಮಾನ ತೆತ್ತು ನೋಡು ಬಂದಕ್ಕೆ ಏನೊಂದಿಲ್ಲ. ವಾಲಿಬಾಲ್ ಪ್ರಥಮ ಆಕಾಶ್ ಮತ್ತು ಬಳಗ. ದ್ವಿತೀಯ ಅನೂಷ್ ಮತ್ತು ಬಳಗ. ಕ್ಯಾರಮ್ ಅಲ್ಲಿ ಪ್ರಥಮ ಶ್ರವಣ್ ಮತ್ತು ಮಿಥುನ್. ದ್ವಿತೀಯ ಅನೂಷ್ ಮತ್ತು ಲಿಖಿತ್. ಅನೂಷ್ ಮತ್ತು ಲಿಖಿತ್. ಪುರುಷರ ವಿಭಾಗದ ಮಡಿಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ಪ್ರಥಮ ಶೈಲೇಂದ್ರ ಕುಜಮಗದ್ದೆ. ಮಹಿಳೆಯರ ಮಡಿಕೆ ಹೊಡೆಯುವ ಸ್ಪರ್ಧೆಯಲ್ಲಿ ರೂಪಶ್ರೀ. ಸೊಲ್ಮೇಲೆ ಹರೀಶ್ ಕುಮಾರ್ ಬೈಲ್ ಮೇರೆಗೆ ಈತ ದುಂಬದ ಬಹುಮಾನ ವಿತರಣೆಯನ್ನು ಆದರ್ಶ ಮಿತ್ರ ಮಂಡಲದ ಅಧ್ಯಕ್ಷರೇನ ಸಂದೀಪ್ ಸೂರಜ್ ಮಾಳೆ ಮೇರ್ ಮಲ್ಪಟ್ಟು ಬಂದಿಗೆ ನಾನು. ಮಹಿಳೆಯರ ಹಗ್ಗ ಜಗ್ಗಾಟ ಸ್ಪರ್ಧೆಯಲ್ಲಿ ಪ್ರಥಮ ಬಹುಮಾನ ನವ್ಯ ಮತ್ತು ಬಳಗ. ದ್ವಿತೀಯ ಸುನೀತಾ ಮತ್ತು ಬಳಗ. ಪುರುಷರ ವಿಭಾಗದಲ್ಲಿ ಪ್ರಥಮ ಪ್ರವೀಣ್ ಮತ್ತು ಬಳಗ.
ಎಲ್ಲರೂ ಪ್ರೋತ್ಸಾಹಿಸಬೇಕಾಗಿ ಕೇಳಿಕೊಳ್ತಿದ್ದೇನೆ. ದ್ವಿತೀಯ ಲೋಕೇಶ್ ಮತ್ತು ಬಳಗ. ಕಬಡ್ಡಿ ಪಂದ್ಯಾಟದಲ್ಲಿ ಪ್ರಥಮ ಯತೀನ್ ಮತ್ತು ಬಳಗ, ದ್ವಿತೀಯ ಯಶಸ್ ಮತ್ತು ಬಳಗ. ದ್ವಿತೀಯ ಯಶಸ್ ಮತ್ತು ಬಳಗ. ಸೈಲೆನ್ಸ್ ಆ್ಯಂಡ್ ಸೊಲ್ಮೇಲು ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ಕೊಲ್ಯ ಜಂಟಿ ಆಶ್ರಯಡು ಶಾರದಾ ಸೇವಾ ಉತ್ಸವ ಸಮಿತಿ ಸೇರೊಂದು 41 ವರ್ಷದಿಂದ ಈ ಜಾಗಡೆ ಕಾರ್ಯಕ್ರಮ ಮಂತೊಂದುಂಡು ಮಾತೆ ತೆರೆದಾಕನೆ ಮೂಲೊಂಜಿ ಸಾಧಿದ ರಾಷ್ಟ್ರೀಕರಣ ಅಗಲೀಕರಣ ಆಪರೇಟರ್ ನಮ್ಮ ಜಾಗೆ ಮುಲ್ಪ ಬೋದು ಕೇವಲ ರಡ್ಡು ಚಿಲ್ಡ್ರನ್ಸ್ ಜಾಗೆ ಬರೀತದೆ ನಮ್ಮ ಇತ್ತ ಊರಿನ ಕಾಸಡು ಸಾರ್ವಜನಿಕ ಬಂಧುಳ್ಳ ಜಾಗೆಗಳ ಕಟ್ಟೋಣಿಗಳ ಮಾತ ಭವತಿ ಭಿಕ್ಷಾ ಅಂದೆ ಇದು ಕೇಳೊಂದು ಇತ್ತ ಕಟ್ಟಡ ಒಂಜಿ 35% ಆವೊಂದುಂಡು. ಆ ನಿಟ್ಟಿಡು ನಮ್ಮ ಸರ್ಕಾರದ ವಸೂಲಿ ದುಂಬುಗು ಒಂಜಿ 30 ಲಕ್ಷ ಪಾಸಾದಿತ್ತು. ಈ ಸರ್ತಿಯವು ಸರ್ಕಾರ ಬದಲಾವಣೆ ಆದ ಪನು ಏರುಪೇರು ಆಗ್ತದೆ. ನಾವು ಬರ್ಪುನ ನಿರೀಕ್ಷೆ ಉಂಡು ಬಂದದೆ ಶ್ರೀ ಕಟ್ಟಡ ಸಮಿತಿ ಅಧ್ಯಕ್ಷರಾಯಣ ಸತೀಶ್ ಕುಂಬಳ ಭರವಸೆ ಕೊಡ್ತೇವೆ. ಆ ನಿಟ್ಟಿಡು ಸಾರ್ವಜನಿಕರ ನಿಖಿಲ್ ಮಾತೆಲ್ಲ ಅಂಜೆ ಸಂಘ ಸಂಸ್ಥೆದ ಮಾತ ಬೆರಿ ಸಹಾಯ ಕೊಡ್ದು ಈ ಒಂಜಿ ಕಟ್ಟಡವನ್ನು ಈ ವರ್ಷ ಉದ್ಘಾಟನೆ ಆಪಲಾಕ ಮನ್ಪೋಡು ಬಂದದು ನಮ್ಮ ವಿನಂತಿ. ಅವೇ ಪ್ರಕಾರ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಶ್ರೀಮಂತನ ವಿದ್ಯಾನಿಧಿ ಕಾರ್ಯಕ್ರಮ ಆಟೋಟ ಸ್ಪರ್ಧೆ ನೇಕ್ಲು ಜೋಕುಲು ಮಾತು ಹೆಚ್ಚ ಬರೋಡಾಂಡ ನೇಕ್ ಪಾಲಕನ ಅಪ್ಪೆನಕಲ್ನ ಪ್ರೋತ್ಸಾಹ ಹೆಚ್ಚಿಗೆ ಬೋಡು ಮಾತ ಅಪ್ಪೆನಕಲ್ಲ ಪ್ರತಿ ಶುಕ್ರವಾರ ಎಂಕಲ್ನ ಒಂಜಿ ಮುಲ್ಪ ಭಜನಾ ಕಾರ್ಯಕ್ರಮ ಆಪುಂಡು. ಆ ಜೋಕುలని ಮಾತ ಆ ಒಂಜಿ ಕಮ್ಮಟಗಳು ಎದೊಂಬತ್ತಿದೆ ನಿಖಿಲ್ ಮೂಲು ಐದು ಮಾತ ತೋಚಿಪಾಲಿ ಕೊರಿ ಅಂದ ಜೋಕುಲಿಗೆ ಉತ್ತೇಜನ ಬರ್ತದೆ. ನನ್ನ ದುಂಬಾಗಲ ಹೆಚ್ಚಿನ ವಿದ್ಯಾನಿಧಿ ಕೊರ್ಪುಲೇಕ ಪಾಪದಕ್ಲೆಗೆ ಅಂಚಿನ ಹೆಚ್ಚಿನ ಒಂಜಿ ಪ್ರೋತ್ಸಾಹ ಕೊರ್ಪುಲೇಕ ಎಂಗ್ಲೆ ಅವಕಾಶ ಆಪುಂಡು ನಿಖಿಲ ಸಹಕಾರ ಮಾತ ಬೋಡು. ಅವೇಲಕನೆ ಯಾಕಡೆ ಸತೀಶ್ ಕುಂಬಳ ಅಧ್ಯಕ್ಷರು ಬಂದಕನೆ ನಮ್ಮ 15ನೇ ತಾರೀಕಿಗೆ ಮಾನ್ಯ ಮೋಹನ್ ದಾಸ್ ಸ್ವಾಮೀಜಿನ ಕಾರ್ಯಕ್ರಮದ ಒಂಜಿ ಹೊರ ಕಾಣಿಕೆ ನಮ್ಮ ಮುಲ್ಸಲ್ಲಿ ಹೋಗ್ಬಿಟ್ಟು ಕೊಲ್ಲಾಡ್ದೆ ಅವು 15ನೇ ತಾರೀಕು 16 ಗಂಟೆ ಮುಟ್ಟ ನಿಖಿಲ್ದಾರ ಕೊರ್ಪುಣ ಇತ್ತನ ಆ ವಸ್ತುವಿನ ಮೂಲು ಕುಂದು ಜೀವಲಿ ಎಂಗ್ಲ ಐದು ಪಕ್ಕ ಕುಲಾಲ ಭವನ ಕೊರೆದು ಐನು ಎತ್ತವನ ಕಾರ್ಯಕ್ರಮ ಮನ್ಪುವ ಐಕ್ಯ ಮಾತ ಪ್ರತ್ಯಕ್ಷ ಪರೋಕ್ಷವಾದ ಸಹಕಾರ ಬೋರ್ಡು. ಅಂಚಿನ 25 ತಾರೀಕು ವರಮಹಾಲಕ್ಷ್ಮಿ ರಥ ಈ ಜಾಗ ನಡಪುಂಡು. ಪ್ರತಿ ವರ್ಷ ಶ್ರೀ ಶಾರದಾ ಮೇಳ ಮಂಡಲದಕ್ಕೆ ಎಂಗೆ ಸಹಕಾರ ಕೊಡ್ದು ಆ ಒಂಜಿ ಕಾರ್ಯಕ್ರಮ ಮನ್ಪೇರಿ ಮಾತ ಪುಂಜನಕಲ್ಲ ಜೋಕುಲ್ಲ ಮಾತ ಅಕ್ಕಲ ಸಂಸಾರ ಬರ್ತದೆ. ಆ ಒಂಜಿ ಪೂಜಾ ಕಾರ್ಯಕ್ರಮನ ಪೊರ್ಲು ಬಂದೆ ಕೊಂಡು ಬಂದದೆ ವಿನಂತಿ ಬಂದೊಂದುಲ್ಲೆ ಮಾತನಾಡಲು ಇದು ತಕ್ಕ ಸಮಯವಲ್ಲ ಅಂದರೆ ಪಂಡ ಸಮಯ ಮೀರಿದಲ್ಲಿ ಅಂಚಾದ ಆದರ್ಶ ಮಿತ್ರ ಮಂಡಳಿ ಆದರ್ಶ ಬಂಡ ಮಾತೆರೆಗಳ ಆದರ್ಶ ನೀರು ಅಕ್ಲೇನು ತೂದು ಬೊಕ್ಕೋರಿ ಕಲ್ಪನ ಅಂಚಿನ ಆ ಯೋಗ ಭಾಗ್ಯ ಅಕ್ಲೆ ಬರಡು ಜವನಿಯರಿಗೆ ಬಂದೆಯನ್ನು ಪ್ರಥಮವಾದ ಶಾರದಲ್ಲಿ ನಟೊಂಡು. ಉದಾಹರಣೆಗೆ ಇತ್ತಂದು ಬಂಪಿನ ಎತ್ತ ಇದು ವಿದ್ಯಾನಿಧಿ ಇದು ಸಾವಿರಾರು ಪುಷ್ಪರಿ ದಾಲ ಶಬ್ದ ದಾಲ ಮಲ್ಲ ಆಡಂಬರದಂದು ಇಜ್ಜಾಂದ ಅಂಚೆನೆ ಯಾನೊಂದು ಎನ್ನ ಮನದಚ್ಚೆ ಬಂಡ ಸರ್ಕಾರದ ಹಲವಾರು ಸೌಲಭ್ಯ ಉಂಟು. ಬೊಕ್ಕ ಪರಿಸರ ಆರೋಗ್ಯ ಶಿಬಿರ ಕಾನೂನು ವ್ಯವಸ್ಥೆ ಈ ಬಗ್ಗೆ ಜವಣರು ಒಂದೇ ಒಂಜಿ 4 ಚಟುವಟಿಕೆ ನಮ್ಮ ಶುಕ್ರವಾರ ಪೂಜೆಲ್ಲ ಹಾಕೊಂಡು ಆ ಟೈಮುಳ್ಳ ಬಯ್ಯದ ಪುಸ್ತಕಗಳು ತಿನ್ನಲಾವು ಮಾತ್ರೆಗಳ ತಿಳುವಳಿಕೆ ಬರ್ತದೆ. ನಮ್ಮ ಪರಿಸರ ದಿನ ಹಲವಾರು ದಿನ ಉಂಟು ಐನ ಮತ್ತು ಚಟುವಟಿಕೆ ಏಪಲ ಜವಣರು ಚಟುವಟಿಕೆ ತಿಂದಾಂಡ ಉತ್ಸಾಹನೇ ಚಟುವಟಿಕೆ ಏಪ ಕಮ್ಮಿ ಆಡ ನಮ್ಮ ಪಿರಪಿರ ಕೋಪ ಅಂಚಾನೆಯಲ್ಲಿ ನಡೆದಾತ ಕಾರ್ಯಕ್ರಮವನ್ನು ಆದರ್ಶ ಮಿತ್ರ ಮಂಡಳಿ ವಹಿಸಿ ಮಾತಾ ಮಿತ್ರ ಮಂಡಳಿದಾಗಲೆಲ್ಲ ಆದರ್ಶವಾದ ನೇಪುನ ಆ ಯೋಗ ಭಾಗ್ಯ ಚಿಕ್ಕಡು ಬಂದು ಶಾರದಾಂಬೆಡ ಆ ಸೋಮನಾಥಡ ಪ್ರಾರ್ಥನೆ ಮತ್ತು ನಿಖಿಲಿ ಮಾತ್ರ ಚಟುವಟಿಕೆ ಮತ್ತು ನಿಖಿಲಿ ಕೈ ಮುಗಿಯೊಂದು ಎನ್ನ ಪಾತ್ರನು ಸ್ವೀಕಾರ ಮಲ್ಪಡು. ಅಂಚನೆ ಕಾಂಡೆದ ಸಿಹಿ ತಿಂಡಿ ವಿತರಣೆ ಮಲ್ತಿರ ಸಿಹಿ ತಿಂಡಿದ ಸಹಾಯಕವನ್ನ ಅಂಚನೆ ಅಶೋಕ್ ಕೊಲ್ಯ
ಅಶೋಕ್ ಕೊಲ್ಯ ಮೇರು ಬೊಕ ಲಿಂಗಪ್ಪ ಪೂಜಾರಿ ಕೊಲ್ಯ ಮೇರ್ಲ ಬತ್ತದು ಒಂಜಿ ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೋಡು ಬಂದಕ್ಕೇನು ಲಿಂಗಪ್ಪ ಪೂಜಾರಿ ಜಿಲ್ಲಾ ಧರ್ಮಪತ್ನಿ అయిన ಶೋಭಾ ಲಿಂಗಪ್ಪ ಪೂಜಾರಿ ಮೇರ್ ಬತ್ತದು ಸ್ಮರಣಿಕೆಯನ್ನು ಸ್ವೀಕಾರ ಮಲ್ಪೋಡು ಅಂತೋಗ ಬರೋದಿಲ್ಲ ಈತೆ ಸೊಲ್ಮೆ ಸಂದೈತ ಮಂತೊಂದುಲ್ಲೇರು ಶ್ರೀಯುತ ಜಗಜೀವನ್ ಕೊಲ್ಯ ಆದರ್ಶ ಮಿತ್ರ ಮಂಡಳಿ ಕೊಲ್ಯ ಸೋಮೇಶ್ವರ ಸ್ವಾತಂತ್ರ್ಯ ದಿನಾಚರಣೆ ಅಂಚನೆ ಆದರ್ಶ ವಿದ್ಯಾನಿಧಿ ವಿತರಣಾ ಸಮಾರಂಭ 2023 ಉದ್ಘಾಟನೆ ಮಂತಿನ ಶ್ರೀ ಜಿತೇಂದ್ರ ಶೆಟ್ಟಿ ತಲಪಾಡಿಗುಟ್ಟು ಕೋಶಾಧಿಕಾರಿ ಭಾರತೀಯ ಜನತಾ ಪಾರ್ಟಿ ಮಂಗಳೂರು ಮಂಡಲ ಮೇರೆಗೆ ನಮ್ಮ ಮಾತೆರನ ಪರವಾದ ತುಂಬ ಹೃದಯದ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ ಅಂಜನೆ ಮುಖ್ಯ ಅತಿಥಿಯಾದ ಬಿ ಜಯರಾಮ್ ಕುಜಮಗದ್ದೆ ರಿಟೈರ್ಡ್ ರೈಲ್ವೆ ಮೆಕ್ಯಾನಿಕಲ್ ಚಾರ್ಜ್ಮನ್ ಮೆರೆಗಲ ನಮ್ಮ ಮಾತೆರನ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ ಅಂಜನೆ ಗೌರವ ಉಪಸ್ಥಿತಿಡ್ ಶ್ರೀ ಪ್ರಕಾಶ್ ಎಚ್ ಕೊಲ್ಯ ಅಧ್ಯಕ್ಷರು ಶ್ರೀ ಶಾರದಾ ಸೇವಾ ಟ್ರಸ್ಟ್ ರಿಜಿಸ್ಟರ್ಡ್ ಮೆರೆಗಲ ನಮ್ಮ ಮಾತೆರನ ಪರವಾದ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲೆ ಅಂಜನೆ ಶ್ರೀ ಹರೀಶ್ ಬೈಲ್ ಕೊಲ್ಯ ಅಧ್ಯಕ್ಷರು ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿ ಕೊಲ್ಯ ಮೇರೆಗಲ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಅಂಜನೆ ಶ್ರೀಮತಿ ಮಂಜುಳಾ ಬಾಲಕೃಷ್ಣ ಅಧ್ಯಕ್ಷರು ಶ್ರೀ ಶಾರದಾ ಮಹಿಳಾ ಮಂಡಳಿ ಕೊಲ್ಯ ಮೇರೆಗಲ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಅಂಜನೆ ಸಾರ್ವಜನಿಕ ಶ್ರೀ ಶಾರದಾ ಮಹೋತ್ಸವ ಸಮಿತಿದ ಗೌರವ ಅಧ್ಯಕ್ಷರಾಯಿನ ಶ್ರೀ ಸೀತಾರಾಮ್ ಬಂಗೇರಲ್ಲರು ಅರಿಗಲ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಅಂಜನೆ ನಮ್ಮೊಟ್ಟಿಗೆ ಎತ್ತರು ಶ್ರೀ ಪದ್ಮರಾಜ ರಂಜನೆ ಸತೀಶ್ ಕುಂಪಲ ಮಕ್ಕಳಿಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಪ್ರಾರ್ಥನೆ ಮಂತಿನ ಶ್ರಾವ್ಯ ಬೊಕ್ಕ ಕೀರ್ತನ ಮಕ್ಕಳಿಗೆಲ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದುಲ್ಲ ಸ್ವಾಗತ ಮಂತಿನ ರಾಜೇಶ್ KS ಅಂಚನೆ ಮಾಧ್ಯಮ ಮಿತ್ರರಾಯಿನ ಹೊಸ ಕುರಲ್ ಬಲಗ ಅಂಚನೆ ಕಾಂಡದ ಸಿಹಿ ವ್ಯವಸ್ಥೆ ಮಂತಿನ ಅಶೋಕ್ ಸಂಕೋಲಿಗೆ ಇತ್ತದ ಶೀತ ವ್ಯವಸ್ಥೆ ಮಂತಿನ ಯಂಗ್ ಬಾಯ್ಸ್ ಕೊಲ್ಯ ಅಂಚನೆ ಮೈಕ್ ವ್ಯವಸ್ಥೆ ಮಂತ್ರಿನ ಲಿಂಗಪ್ಪ ಪೂಜಾರಿ ಕೊಲ್ಯ ಅಂಚನೆ ಬಹುಮಾನ ಬಟ್ಟಿನ ಓದಿನಂಚಿನ ಚಂದ್ರಮೋಹನ್ KP ಅಂಚನೆ ಸೇದಿನಂಚಿನ ಮಾತ ಕ್ರೀಡಾಪಟು ನಕ್ಲೆಗ್ಲ ದೇಶಾಭಿಮಾನಿ ಬಂಧುಲೆಗ್ಲ ಧನ್ಯವಾದ ಸಮರ್ಪಣೆ ಮಂತೊಂದು ಧನ್ಯವಾದ ಸಮರ್ಪಣೆ ಮುಕ್ತಾಯ ಮಂತೊಂದುಲ್ಲೆ